ಹುಷಾರಿಲ್ಲಾರತ್ತೆ. ನಮೈನಿ ಮೆತ್ತೆ ಗಂಜಿ ಅಂತಂದಿಲ್ಲ. ನಮ್ಮ ಇನಿ ಮೆತ್ತೆ ಗಂಜಿ ಮಲ್ತೊಂದುಲ್ಲ. ಅವೆಕ್ ದಾದ ಬೋಡು ಒಂದು ಇತ್ತ ಪನ್ಪ್ಯಾನ್. ರಡ್ಡ್ ಪಾವುದಾತ್ ಸೋನ ಮಸೂರಿಗೆ ತೊಂದ. ಅವೆನ್ ಸೋಕು ಕ್ಲೀನ್ ಮಲ್ಪೊಡು, ಕ್ಲೀನ್ ಬೊಕ್ಕ ಮಲ್ಪುಗ. ಇತ್ತೆ ಫಸ್ಟ್ ಯಾನ್ ನಿಕ್ಲೆ ತೊಚ್ಪವೆ ದಾದ ಮತ ಬೋಡೊಂದು. ಪೆರೆದಿತ್ತಿನ ತಾರೈ ಅರ್ಧ ಗಡಿ ಆಪಿನಾತ್. ನೆಕ್ಸ್ಟ್ ಮೆಂತೆ, 2 ಗಂಟೆ ಇಜಿನ 3 ಗಂಟೆ ನೀರು ಪಾರ್ದಿತ್ತಿನ ಮೆಂತೆ. ಎಡ್ಡೆ ಮುಂಚಿ 10 15 ಉಂಡಾಯ್ತು ಎಡ್ಡೆ ಮುಂಚಿ. ರೆಡ್ ಏಲಕ್ಕಿ, ಬೆಲ್ಲ. ಬೆಲ್ಲ ನಿಕ್ಲೆ ಸ್ವೀಟ್ ಜಾಸ್ತಿ ಬೋಡೊಂದಿತ್ತಿನ ಜಾಸ್ತಿ ಯೂಸ್ ಮನ್ಪುಲೆ, ಕಮ್ಮಿ ಬೋಡೊಂದಿತ್ತಿನ ಕಮ್ಮಿ ಯೂಸ್ ಮನ್ಪುಲೆ. ನಿಕ್ಲೆಗ್ ಎಂಚ ಬೋಡು ಅಂಚ ಯೂಸ್ ಮನ್ಪುಲೆ. ನೆಕ್ಸ್ಟ್ ತುಪ್ಪ. ನೆನ್ನೆ ಮಾತ ಕಡೆ ನೋಡು, ತಾರೈ, ಎಡ್ಡೆ ಮುಂಚಿ, ಏಲಕ್ಕಿ ಮೂಜೇನು ಕಡೆಯೋಡು. ಆಮೇಲೆ ತೂಕ ಸಣ್ಣ ಅಂಡ ಅಂದು ತುಲೆ, ಸಣ್ಣ ಅಂಡು, ಈತ ಸಣ್ಣ ಯಾವು. ಓಕೆ, ನೀ ಗೊತ್ತಾಡತ್ತೆ ದಾದ ಮತ್ತ ಪಾಡ್ದಾನ್. ಓಕೆ, ತುಲೆ, ಸಣ್ಣ ಆತಂಡು. ಎನ್ನೆ ಸೈಡ್ಗೆ ದೀಕ ಅಂಚನೆ. ಅರಿನ ಮೂಜಿ ಸರಿ ದೆಕ್ಕೊನ್ಗ ತೂವೊಂದುಲ್ಲಗತ್ತಿತ್ತೆ. ಶೋಕ್ ಮಂತ್ ಕ್ಲೀನ್ ಮನ್ಪುಗ. ಲಾಸ್ಟ್ ಅವರ ಕ್ಲೀನ್ ಮನ್ಪುಗ. ಓಕೆ, ಅವು ಮೂಜಿ ಸರಿ ಆಂಡ್ ಇಡೆ ಕ್ಲೀನ್ ಮಲ್ತಿನ. ಕ್ಲೀನ್ ಆಂಡ್, ಅರಿ ಕ್ಲೀನ್ ಆದಾಂಡ್. ಅವೆಕ್ ನಮೈತೆ ರಡ್ಡ್ ಗ್ಲಾಸ್ ತಾತ ಅರಿ ದೆತ್ತೊಂದತೆ, ಅವೆಕ್ 3 ಗ್ಲಾಸ್ ತಾತ ನೀರು ಗೆತ್ತೊಂದುಲ್ಲ ಇತ್ತೆ. ತೂವೊಂದುಲ್ಲ. ಇತ್ತೆ ಸ್ಟವ್ ಆನ್ ಮಲ್ತೊಂದುಲ್ಲ. ಸ್ಟವ್ ಆನ್ ಮಲ್ದಿದ್ದು ಪ್ಯಾನ್ ದಿಕ್ಕ. ರಡ್ಡ್ 3 ಗ್ಲಾಸ್ ತಾತ ನೀರು ಪಾಡ್ಲೆ. ನಿಕ್ಲೆ ಕುಕ್ಕರ್ಡ್ಲ ದೀವೊಲಿ ರೈಸ್. ನಿಕ್ಲೆ ಎಂಚ ಕಂಫರ್ಟೇಬಲ್ ಅಂಚ ದಿಲೆ. ಕುಕ್ಕರ್ಡ್ ಬೋಡಂಡ ಕುಕ್ಕರ್ಡ್ ದೀವೊಲಿ, ಅಟ್ ಪ್ಯಾನ್ಡ್ ದಿಪ್ಪಂದಿತ್ತಿನ ನೆಟ್ಟದೆ ದೀವೊಲಿ. ನೀರು ಕೊದ್ದಿನೆಟ್ಟ ನಾವು ಮುಚ್ಚಳ ದೀಕ. ಸರಿ ಕೊದ್ದಿಯಡ ಇರ್ದ್ ಬೊಕ್ಕ ರೈಸ್ ಪಾಡ್ಗ. ತೂಲೆ, ನೀರು ಕೊದ್ಯೊಂಬತ್ತಡ ತೂಕ. ಮುಚ್ಚಳ ದೆಪ್ಪುಗ. ಓಕೆ, ಇತ್ತೆ ಕೊದ್ಯೊಂಬತ್ತಂಡು, ನಮ್ಮ ರೈಸ್ ಪಾಡ್ಗ. ರೈಸ್ ಬೇಯಡ್. ನಮ್ಮ ಇತ್ತೆ ಮುಚ್ಚಳ ದೀಕ, ಅವು ಬೇಯೊಂದು ಪಡು. ತೂಲೆ, ಇತ್ತೆ ಕೊದ್ಯೊಂದುಂಡು. ಬೇಯ್ತೀಜಿ, ಫುಲ್ಲು ಫುಲ್ಲು ಬೇಯ್ತೀಜಿ, ಒಂಚೂರು ಕೊಡ್ತುಂಡು. ಐಕ್ ದುಂಬು ನಮ್ಮ ಮೆತ್ತೆ ಪಾಡ್ಗ. ತುಲೆ, ಈ ಕಡೆ ನಮ್ಮ ತೋಚ್ಪೆ ಐತೆ, ಆ ಮೆತ್ತೆನ್ ಪಾಡೊಂದಿಲ್ಲ. ಓಕೆ, ಮೆತ್ತೆ ಪಾಡ್ದಾಂಡ್. ಇತ್ತೆ ಪಿರ ಮುಚ್ಚಳದಿದ್ದು ಒಂತೆ ಪೊರ್ತು ಕೊದ್ದಿ ಬುಕ್ಕ, ಒಂತೆ ಬೇಯ್ತಿ ಬುಕ್ಕ ಉಪ್ಪು ಪಾಡ್ಗ. ಇತ್ತೆ ತುಲೆ, ಉಪ್ಪು ಪಾಡೊಂದುಲ್ಲ. ಉಪ್ಪು ರುಚಿಗೆ ಬೋಡಾಯ್ನಾತ್ ಉಪ್ಪು. ಇದು ಒಂತೆ ಬೋಡಂಡ ಒಂತೆ ಉಪ್ಪು, ಜಾಸ್ತಿ ಬೋಡಂಡ ಜಾಸ್ತಿ. ನನ ಸರಿ ಬೆದಿ ಬೇಯಡು. ಹತ್ನೇಟ ಮುಚ್ಚಳ ದಿಕ್ಕ. ಒಂದು ದಾದೆಕ್ ಮಾತ ಯೂಸ್ ಆಪುಂಡು ಯಾನ್ ಇತ್ತೆ ನಿಕ್ಲೆ ಪನ್ಪೆ. ಪೊನ್ನುಲು ಮಲ್ಲ ಆನಗ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ. ಆ ಟೈಮ್ ಕೊರ್ಪೆರ್ನ ಪೊಂಜೋಕ್ಲೆ ಪೂರ. ಬೊಕ್ಕ ಮದಿಮೆ ಟೈಮ್ ಕೊರ್ಪೆರ್. ನಿಕ್ಲು ಮದಿಮೆಗು ಒಂಜಿ ತಿಂಗೊಲು ಇಪ್ಪುನಾಗ ಡೈಲಿ ಬೊಲ್ಪುಗು ಬೊಲ್ಪುಗು ತಿನ್ಲೆ, ರಾತ್ರಿ ತಿನ್ನೊಡ್ಚಿ. ಬೊಲ್ಪುಗು ಅವೇನೆ ಬ್ರೇಕ್ಫಾಸ್ಟ್ ಆದ್ ತಿನ್ನೊಂದು ಪೋಲೆ. ನಿಕ್ಲು ಮಸ್ತ್ ನಿಕ್ಲೆನ ಫೇಸ್ ಪೂರ ಮಸ್ತ್ ಗ್ಲೋ ಆಪುಂಡು, ಮಸ್ತ್ ಪೊರ್ಲು ಆಪರ್. ಕೆಲವೆರ್ ದಪ್ಪ ಆಪೆರ್. ನೆನ್ ಅವೇ ಮದಿಮೆ ಟೈಮ್ಡು ತಿನ್ನೊಂದು ಪುಲೆ, ಎಡ್ಡೆ. ಇತ್ತೆ ಒಂತೆ ಬೇಯೊಂಬತ್ತಂಡು. ಬೇಯೊಂಬನ್ನಾಗ ಈ ಕಡೆ ಕಡೆದಿದ್ದಿತ್ತತೆ ನಮ್ಮ ತಾರೈ, ಅವೇನು ಪಾಡ್ಗ. ತುಲೆ. ಯಾಕಂತೆ ನೀರು ಪಾಡ್ಗ ಒಂತೆ ನೀರು ಪಾಡ್ಲೆ. ತೂಲೆ ಇತ್ತೆ ನಮ್ಮ ತಾರಾಯಿ ತಾರಾಯಿ ಪೂರ ಪಾಡ್ದಂಡು. ತಾರಾಯಿ ಪಾಡ್ದು ಒಂಚೂರು ನೀರ್ಲ ಪಾಡ್ಯ. ನನ್ನ ನೆಕ್ಸ್ಟ್ ಬೆಲ್ಲ ಪಾಡೋಡು. ಬೆಲ್ಲ ತೂಲೆ ಇಡೀ ಪಾಡೊಚ್ಚಿ ಒಂಚೂರು ಪೆರಿಸಿದ್ ಪಾಡ್ಲೆ. ನಿಕ್ಲೆಗ್ ಸ್ವೀಟ್ ಮಸ್ತ್ ಬೋಡಿತ್ತುಂಡ ಮಸ್ತ್ ಪಾಡ್ಲೆ. ಇತ್ತೆ ಬೆಲ್ಲ ಪಾಡ್ದಾಂಡ್ ನನ್ನ ಮಿಕ್ಸ್ ಮಂತದ್ದು ಮುಚ್ಚಳ ದೀಕ ಒಂತೆ ಪೊರ್ತು ಬೆಯ್ಯಾಡು. ತೂಲೆ ನಮ್ಮ ಸಿಮ್ಮುಡ್ ದೀತ ಸಿಮ್ಮುಡೆ ಬೇಯೋಂದುಪ್ಪಡು. ಇತ್ತೆ ತೂಲೆ ಬೇಯೋಂದುಂಡು. ನಮ್ಮ ನನ್ನ ತುಪ್ಪ ಪಾಡ್ಕ ಸಿಮ್ಮುಡ್ ಬೇಯೋಂದುಪ್ಪಡು. ತೂಲೆ ತುಪ್ಪ 2 ಸ್ಪೂನ್ ಪಾಡ್ಕ. ಯಾವ 2 ಸ್ಪೂನ್ ತುಪ್ಪ ಪಾಂಡವಂತೆ ಪರಿಮಳ ಬರ್ಪುಣು, ಒಂಥರ ಟೇಸ್ಟ್ ನಾನೆಲ್ಲ ಎಡ್ಡೆ ಬರ್ಪುಣು. ಅದಕ್ಕೋಸ್ಕರ ತುಪ್ಪ ಪಾಡ್ನು. ತುಪ್ಪಲ್ಲ ಹೆಲ್ತ್ಗೆ ಎಡ್ಡೆ. ತುಲೆ ತುಪ್ಪ ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲ. ಓಕೆ ಇತ್ತೆ ಮಿಕ್ಸ್ ಆಂಡ್ ನಾನು ಮುಚ್ಚಳ ಕ್ಲೋಸ್ ಮಲ್ತೊಂದುಲ್ಲ. ಸಿಮ್ಮುಡೆ ದೀತ ಫಾಸ್ಟ್ ದೀತಿಚ ಸಿಮ್ಮುಡೆ ಬೇಯೋಂದು ಪಡವು. ಮೆತ್ತೆದ ಗಂಜಿಗೆ ಗೋಡಂಬಿಲ ಪಾಡ್ಗ. ಗೋಡಂಬಿನೆ ನಮ್ಮ ಫ್ರೈ ಮಲ್ತು ಪಾಡ್ಗ. ಅಂಚನೆ ಪಾಡ್ನು ಬೊರ್ಚಿ. ಫ್ರೈ ಮಲ್ತುಂಡ ಒಂಜಿ ಟೇಸ್ಟ್ ಬೇತೆ ಇಪ್ಪುಂಡು. ಪಜ್ಜಿ ಪಾಂಡ ಒಂಥರ ಪಜ್ಜಿ ಪಜ್ಜಿ ತಿನ್ನರೆ ತಿಕ್ಕೊಂಡು. ಸೊ ಅವಕ್ಕಿತ್ತೆ ಫ್ರೈ ಮಲ್ತೊಂದುಲ್ಲ. ಸ್ಟವ್ ಆನ್ ಮಲ್ದ. ಸ್ಟವ್ ಆನ್ ಮಲ್ದಿದ್ದು ಪ್ಯಾನ್ ದಿತ್ತ. ಇತ್ತೆ ತುಪ್ಪಡ್ ನಮ್ಮ ಗೋಡಂಬಿನ ಫ್ರೈ ಮಲ್ಪುಗ. ಎಣ್ಣೆಡ್ಲ ಮಲ್ಪೊಲಿ, ತುಪ್ಪನೇ ಯೂಸ್ ಮನ್ಪೊಡೊಂದಿಜ್ಜಿ. ಬಟ್ ತುಪ್ಪ ಯೂಸ್ ಮಲ್ತನಂತೆ ಟೇಸ್ಟ್ ಜಾಸ್ತಿ ಉಪ್ಪುಂಡು. ಎಣ್ಣೆ ಎಣ್ಣೆನೇ ಯೂಸ್ ಮನ್ಪಿನಕ್ಲೆ ಎಣ್ಣೆ ಯೂಸ್ ಮನ್ಪುಲೆ. ಕೆಲವರಿಗೆ ತುಪ್ಪ ಆತ್ ಇಷ್ಟ ಆದಿಪ್ಪುಜಿ. ಸೊ ನಿಕ್ಲು ಏನ ಬೋಡು ಐನ್ ಯೂಸ್ ಮನ್ಪುಲೆ. ಎಣ್ಣೆಂಡ ಎಣ್ಣೆ, ತುಪ್ಪಂಡ ತುಪ್ಪ. ಇತ್ತೆ ತುಪ್ಪ ಕಾಯೊಂದುಂಡು. ಇತ್ತೆ ನಮ್ಮ ಗೋಡಂಬಿ ಪಡ್ಗ. ಗೋಡಂಬಿ ಪಾಡ್ದು ಶೋಕ್ ಫ್ರೈ ಮಲ್ಪುಗ. ಫ್ರೈ ಮಲ್ತೊಂದುಲ್ಲ ತುಲೆ ಒಂತೆ ಕೆಂಪಾವಡು ಮಸ್ತ್ ಕಾಯೋಡೊಂದಿಜ್ಜಿ. ಒಂಜಿ ಟೇಸ್ಟ್ ಚೇಂಜ್ ತಿಕ್ಕುಂಡು ಆಚೆ ಫ್ರೈ ಮಲ್ತುಂಡ. ಅಂಚನೆ ಪಾಡ್ನೆಕ್ಲ ನಮ್ಮ ಫ್ರೈ ಮಲ್ತ್ ಪಾಡ್ನೆಕ್ಲ ಡಿಫ್ರೆನ್ಸ್ ಉಂಡು. ಸೊ ಇತ್ತೆ ತೋಂದುಲ್ಲ ಅಲ್ಲತೆ ಆಂಡ್ ಯಾವ ಇತ್ತೆ ಪಾಡ್ಗ ಮೆಂತೆ ಗಂಜಿಗೆ. ತುಲೆ ಪಾಡ್ಯ ಪಾಡ್ದು ಮಿಕ್ಸ್ ಮನ್ಪುಗ. ಪಾಡ್ಯ ತುಲೆ ಪಾಡ್ದಾಂಡಿತ್ತೆ ಮಿಕ್ಸ್ ಮಲ್ತೊಂದುಲ್ಲ. ಅವು ತಿನ್ನರ್ ತಿಕ್ಕಂಡ ಒಂಥರ ಟೇಸ್ಟ್ ಚೇಂಜ್ ಉಪ್ಪುಂಡು ಆತೆ. ಅದಕ್ಕೋಸ್ಕರ ಪಾಡ್ನು. ನಿಕ್ಲೆಗು ಎಂಚ ಬೋಡು ಅಂಚ ನಿಕ್ಲೆ ಪಾಡ್ಯರ್ಂಡಲ ಪಾಡ್ಜಿಂಡಲ ಓಕೆ. ನಿಕ್ಲೆ ಕಲರ್ ಬೋರ್ಡಂಡ ನಿಕ್ಲೆ ಒಂಜಿ ವೇಳೆ ವೈಟ್ ಕಲರ್ ಬೊರ್ಚಿ ಒಂಥರ ಕಲರ್ ಚೇಂಜ್ ಬೋರ್ಡ್ ನಿಕ್ಲೆ ಕಲರ್ಗ್ ದಾದ ಮನ್ಪುಲೆ ಪಂಡ ಒಂಜ ಅರಶಿನ ಪಡ್ಲೆ ಇಜಿಂಡ ಕೇಸರಿ ಪಡ್ಲೆ. ಕೇಸರಿಲ ಎಡ್ಡೆ, ಕೇಸರಿಲ ಎಡ್ಡೆ ಕಲರ್ ಬರ್ಪುಂಡು, ಅರಶಿನಡ್ಲ ಎಡ್ಡೆ ಕಲರ್ ಬರ್ಪುಂಡು. ಓವಂಡಲ ಒಂಜಿ ಮಾತ್ರ ಯೂಸ್ ಮನ್ಪುಲೆ. ಇತ್ತೆ ಗ್ಯಾಸ್ ಆಫ್ ಮಲ್ತೊಂದುಲ್ಲ. ಆಂಡ್ ಬೇಯ್ತಾಂಡ್ ನನ್ನ ಸರ್ವ್ ಮನ್ಪುಗ. ತೂಲೆ ಸರ್ವ್ ಮಲ್ಪೈತೆ. ಟೇಸ್ಟ್ ಎಂಚೋ ಟೇಸ್ಟ್ ಎಡ್ಡೆ ಆತುಂಡು. ಯಾನ್ ಟೇಸ್ಟ್ ತೂಯೆ. ಇತ್ತೆ ನಮ್ಮ ನಮ್ಮನ ಯೂಟ್ಯೂಬರ್ ಉಲ್ಲೆರತೆ ಅರೆಗ್ ಕೊರೊಂದುಲ್ಲ. ಆರ್ ತಿಂದದ್ದು ನಿಕ್ಲೆ ಟೇಸ್ಟ್ ಪನ್ಪೆರ್ ಎಂಚ ಆತುಂಡು. ಓಕೆ ಅರೆಗೆ ಕೊರ್ಪ. ನಮ್ಮನ ಯೂಟ್ಯೂಬರ್ ಇತ್ತೆ ಟೇಸ್ಟ್ ತೂದು ಪನ್ಪೆರ್ ಎಂಚ ಆತುಂಡು. ತೂಕ ಆರ್ಡ ಟೇಸ್ಟ್ ಕೇನ್ಗ ಎಂಚ ಆತುಂಡು. ಚಿನ್ನಮ್ಮ ಎಂಚ ಆತುಂಡು ಟೇಸ್ಟ್ ತಿಂದು ತುಲೆಗೆ? ಸೂಪರ್ ಆತುಂಡು ಚಿಕ್ಕಿ. ಎಡ್ಡೆ ಆತುಂಡೆ? ಎಂಚ ಉಪ್ಪು ಪೂರ ಕರೆಕ್ಟ್ ಉಂಡೆ? ಕರೆಕ್ಟ್. ತಿನ್ಲೆ ನಾನೊಂತೆ. ಬೆಸ್ಟ್ ಉಂಟು. ಓಕೆ ಆ ರೀತಿ ಟೇಸ್ಟ್ ಪನ್ಪೆರ್ ನಿಕ್ಲೆಗ್ ಎಂಚ ಆತುಂಡು. ನಿಕ್ಲ್ ಬೊಕ್ಕ ಇಲ್ಲಲ್ ಟ್ರೈ ಮಲ್ಪುಲೆ. Super yummy yummy super. ಮಾತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. Thank you all, bye and next video. ಬಾಯ್.